ವಚನ ಗೀಯಮಾನ ನಿಜ ಚರಿತ್ರೆ ವೈಭವಂ ತುಮುಲಯೇಶ ಶೇಖರಂ ಪ್ರಣವ ಪರಸ್ವರೂಪಿಣಂ ಶಿವಸುತಂ ಮೇ ಧವನ ಭುವನ ಅಖಿಲ ಮಂಗಲ ಪ್ರಜಂ. ಆ ಈ ಒಂಜಿ ಆಟಿದ ತಿಂಗಳು ಈ ಸಂದರ್ಭಡ್ ನಮ್ಮ ಪರಿಸರನ ಸಂರಕ್ಷಣೆ ಮಲ್ಪುನಂತ ಜೊತೆಗೆ ನಮ್ಮ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಈ ಪರಿಸರದ ನಿತ್ಯ ನಿರಂತರ ಕ್ರಿಯಾಶೀಲವಾದ ಕೆಲಸ ಮಲ್ಪಂಚಿನ ಈ ಒಂಜಿ ಶಿವಶಕ್ತಿ ಮಿತ್ರ ಮಂಡಳಿ ಬೊಕ್ಕ ಸತ್ಯನಾರಾಯಣ ಮಂದಿರ ಬೊಕ್ಕ ಪರಿಸರದ ಮಾತ ಸಂಘ ಸಂಸ್ಥೆ ಎಲ್ಲ ಸೇರಿದೆ ನೀ ಎಡ್ಡೆ ಒಂಜಿ ದೇಶಕ್ಕೆ ಬೊಕ್ಕ ಆರೋಗ್ಯಗೆ ಓಡಾಪನಂಚಿನ ಒಂಜಿ ಕೆಲಸ ನೀನಿ ಮಲ್ಪುನ ಶ್ಲಾಘನೀಯ ಕೆಲಸ. ಇನಿ ಹಸಿರು ಬೊಕ್ಕ ಉಸಿರು ನಮ್ಮ ಇಡೀ ಪ್ರಕೃತಿ ಮಾತ್ರ ನಮ್ಮನ್ನು ಬದುಕವನಿ. ಪ್ರಕೃತಿದ ಆಧಾರದ ಮಿತ್ತು ನಮ್ಮ ಬದುಕುನು. ಒಂಜಿ ದಿನ ಭಾರಿ ಜೋರು ಬರ್ಸ ಬತ್ತಂಡ ನಮ್ಮ ಉಂತು ನಂಚಿನ ಪರಿಸ್ಥಿತಿ ಇಜ್ಜಿ. ಭಾರಿ ವರ್ಷದ ಬೊಕ್ಕ ಈ ವರ್ಷ ಭಾರಿ ಜೋರುಡು ಬರ್ಸ ಬೈದನೆ ಬೊಕ್ಕ ಇಡೀ ದೇಶಡ್ ಭಾರಿ ಮಲ್ಲ ಪ್ರಮಾಣದ ಬರ್ಸ ಬತ್ತನೆ. ನಮ್ಮ ಜಿಲ್ಲೆಯಿಂದ ಭಾರಿ ಮಲ್ಲ ಪ್ರಮಾಣದ ಬರ್ಸ ಬೈದನೆ. ಇಡೀ ಜಿಲ್ಲೆಡ್ ವ್ಯಾಪಕವಾದ ವರ್ಷದ ಪರಿಹಾರ ಕೆಲಸದಿಂದ ನಿರಂತರವಾದ ಮಾತೆಲ್ಲ ಸೇರಿ ಮಲ್ತದೆ. ವರ್ಷ ಬೊಕ್ಕ ದೊಂಬು ದಾಯೆ ಒಂಜಿ ನಿಯಮಿತವಾದ ನಮ್ಮ ಜನಕ್ಲೆಗ್ ಬೊಕ್ಕ ಭೂಮಿಗೆ ಬರ್ಪುನ ಬಂದ ನಮ್ಮ ಪ್ರಕೃತಿನ ನಮ್ಮ ಪೂಜೆ ಮಲ್ತದೆ. ಪ್ರಕೃತಿದ ಆಧಾರದ ಮಿತ್ತೆ ಬರ್ಸ ಬರ್ಪುಂಡು. ನಮ್ಮ ಇನಿ ಬರ್ಸ ಕಮ್ಮಿ ಆತಂದ್ರೆ ಆತನ ನಮ್ಮ ವಾತಾವರಣ ವ್ಯತ್ಯಾಸ ಆತನ ಬಂದ ಕಾರಣ ಇಕ್ಕದಾದ ಬಂದ ನಮ್ಮ ಈ ಹಸಿರು ಉಸಿರು ಪನ್ಪುನಂಚಿನ ಇನಿ ಕಾರ್ಯಕ್ರಮ ಜೀವಂತನ ಇನ್ನು ಮಾತೆಲ್ಲ ಮಲ್ಪಂದೆ ಇನ್ನು ವರ್ತವನ ಕಾರಣಗೋಸ್ಕರನೇ ನಮ್ಮ ಪ್ರಕೃತಿದ ಆಧಾರದ ಮಿತ್ತೆ ನಮ್ಮ ಜನಜೀವನ ವ್ಯವಸ್ಥೆ ಅಸ್ತವ್ಯಸ್ತ ಆತಂದೆ. ಇನಿ ಮಾತ ಮೇಟ್ಲ ದೈಕ್ಲೇನು ಬುಲೆಪವನಂಚಿನ ಅವಶ್ಯಕತೆ ಉಂಟು. ನಮ್ಮ ಏತ್ ಪ್ರಕೃತಿದ ಪ್ರಕೃತಿ ದತ್ತವಾಯಿನಂಚಿನ ಸಸ್ಯ ಸಂಕುಲನ ನಮ್ಮ ಬುಲೆಪವನ ಐತ ಆಧಾರದ ಮಿತ್ತೆ ನಮ್ಮ ಜೀವನ ಪದ್ಧತಿಲ ಮಸ್ತ್ ಎಡ್ಡೆ ಆಪುಂಡು. ನಮ್ಮ ಈ ಮಾತ ಇಲ್ಲಲ್ಲ ಒಂಜಿ ದೈ ನಡುಡು ಪನ್ಪುನಂಚಿನ ಇಂಚಿನ ಸಂಕಲ್ಪ ನಿಕ್ಲು ಮಲ್ದರ ಅವು ಮಾತ ಮೇತ ನಮ್ಮ ಹೆಚ್ಚು ಪರಿಣಾಮಕಾರಿಯಾದ ಮಲ್ಪೊಡು. ಇತ್ತದ ಕಡಿಮೆ ಜಾಗಿತ್ತನೇ ರಾತ್ರಿ ನಂಗೆ ಭಾರಿ ಮಲ್ಲ ಪ್ರಮಾಣ ಮಲ್ಪರೆದಲ್ಲ ಸಾಧ್ಯ ಇಜ್ಜಿ. ಆಂಡಲ ಆ ಮರ ಮಟ್ಟಲು ಯಾಪ ಸಂಪೂರ್ಣ ನಾಶ ಅಂದ ಆತ್ಕೊಳ್ತಾನೆ ನಮ್ಮಲ ನಾಶ ಆಪ ಮುಂದೆ ಅರ್ಥ. ಆ ಕಾರಣಕ್ಕೋಸ್ಕರನೇ ಇಲ್ಲಿ ಪ್ರಕೃತಿ ನಮ್ಮ ವಿರುದ್ಧ ಪೋಂದುಪ್ಪನ ಕಾರಣಗಳು ಅವೇ ಕಾರಣಕ್ಕೋಸ್ಕರ. ಇನಿ ವ್ಯಾಪಕವಾದ ಪ್ರಕೃತಿನ ನಮ್ಮ ಸಸ್ಯ ಸಂಕುಲನ ಒರಿಪಾಯರಿಗೋಸ್ಕರ ಸರ್ಕಾರ ಪಕ್ಕ ಸಾರ್ವಜನಿಕ ಸಂಘ ಸಂಸ್ಥೆ ನಿರಂತರವಾದ ಕಾರ್ಯಕ್ರಮಗಳೇನು ಪಾಡೋದಿಲ್ಲ. ನಮ್ಮ ಈ ಪರಿಸರ ಇನಿ ಕೊರ್ಪುನಂಚಿನ ದೈವ ಉಂಡ ಐನ ಬಾರಿ ಪೊರ್ಲುಡು ಸಾಂಕದು. ಐನ್ ಮಾತ ಇಲ್ಲಿಲ್ಲಲ್ಲ ಮಾತ ಇಲ್ಲಿಲ್ಲಲ್ಲ ಪ್ರತಿ ಒಂಜಿ ಇಲ್ಲಗ್ಲ ಕೊರ್ಪುನಂಚಿನ ಕಾರ್ಯಕ್ರಮ ಪ್ರತಿ ಇಲ್ಲಗ್ಲ ಕೊರ್ಪೇರು ಪ್ರತಿ ಇಲ್ಲಲ್ಲ ಒಂಜಿ ದೈ ನಡೋಡು ನಂಗೆ ಮಾತರೆಗ್ಲ ಒಂಜಿ ದೈ ನಡಪನಕ್ಕೆ ದಾಲ ತೊಂದರೆ ಇಜ್ಜಿ ಮಾತರ್ನ ಇಲ್ಲಲ್ಲ ಒಂಜಿ ದೈ ನಡಪನಂಚಿನ ಪ್ರಯತ್ನ ನಮ್ಮ ಮಲ್ಪೋಡು. ನಮ್ಮ ಇಲ್ಲು ನಮ್ಮ ಬಾಕಿದ ಜನಜೀವನ ವ್ಯವಸ್ಥೆಗೆ ಗೇತ್ ಗಮನ ಕೊರ್ಪನ ಅಂಚನೆ ಒಂಜಿ ದೈಕಲ ಅಂಚಿತ್ತನೇ ಒಂಜಿ ಗಮನ ಕೊರ್ಪುನಂಚಿನ ಭಾರಿ ಅವಶ್ಯಕತೆ ಉಂಡು. ಇಜ್ಜಿಂದಾನ ಖಂಡಿತವಾದ ನಂಗೆ ತೊಂದರೆ ಬರ್ಪುನ ನಂಗೆ ಭಾರಿ ಶೋಕದ ಗಾಲಿ ಬರೋಡು ಅಂದ ಭಾರಿ ಶೋಕದ ಮರಕ್ಲು ಉಪ್ಪೋಡು ಗಾಲಿ ಗಾಲಿ ಬರ್ಪುಜಿ ಗಾಲಿ ಮರ ಇಜ್ಜನ್ನ ಗಾಲಿ ಬರಲೆ ಸಾಧ್ಯನೇ ಇಜ್ಜಿ. ಈ ಗಾಲಿದ ಆಧಾರದ ಮಿತ್ತೆ ಗಾಲಿ ಮರತ ಆಧಾರದ ಮಿತ್ತೆ ಗಾಲಿ ಬರ್ಪುನು. ಆ ಮರಟ್ ಗಾಲಿ ಬನ್ನಗಲ ಎಡ್ಡೆ ರೀತಿದ ಗಾಲಿ ಬರೋಡು ಇನಿ ವಾನಮನದ ಗಾಲಿ ಬರ್ಪುನು ಇನಿ ಫ್ಯಾಕ್ಟ್ರಿದ ಆಧಾರದ ಮಿತ್ತೆ ಬೇತೆ ಬೇತೆ ಒಟ್ಟಾದನ ಗಾಲಿಲೇ ಜಾಸ್ತಿ ಬರ್ಪುನು. ಎಡ್ಡೆ ಗಾಲಿ ಬರೋಡು ನಾನು ಎಡ್ಡೆಡ್ಡೆ ದೈಕಲೇನು ನಡಪುನಂಚಿನ ಪ್ರಯತ್ನ ಅವಳು ಎಡ್ಡೆ ದೈಕಲ್ನ ಆಧಾರದ ಮಿತ್ತೆ ನಮ್ಮ ಪರಿಸರನ ಸಂರಕ್ಷಣೆ ಮಲ್ಪುನಂಚಿನ ಕೆಲಸ ಅವಳು. ನಮ್ಮ ಈ ಪರಿಸರ ನಮ್ಮ ಒಂಜಿ ಭಾರಿ ಮಂಗಳೂರು ನಗರಗೆ ಭಾರಿ ದೂರ ಹತ್ತನಲ್ಲ ಭಾರಿ ಕೈತಲ್ದಕ್ಲ ಹತ್ತನಲ್ಲ ಇಂಚಿತ್ತಿನ ಒಂದು ಯೋಚನೆ ಖಂಡಿತವಾದ ಮಲ್ತ. ನಮ್ಮ ದುಂಬು ಪಗಂಬಿಲ ಪನ್ಪುನ ಒಂಜಿ ಪ್ರದೇಶ ಇಡೀ ಒಂಜಿ ಇಡೀ ಊರಿಗೆ ಮಾದರಿ ಆದಿತ್ತನಂಚಿನ ಒಂಜಿ ಪ್ರದೇಶ ಮರಮಟ್ಟಲೇಡು ಬಾಕಿದ ಕೆಲಸ ಇನ್ನಿಲ್ಲ ಮಾದರಿ ಆದೇ ಉಂಟು. ಮರಮಟ್ಟಲು ಆ ನಮನೆ ಇತ್ತಂಡು ನಮ್ಮ ಕೊಲ್ಯ ರಮಾನಂದ ಸ್ವಾಮೀಜಿ ಮೂಲೆ ತಪಸ್ಸುಗೂ ಕುಲ್ಲು ನಂಚಿನ ಆತ ಮರಮಟ್ಟಲು ಇತ್ತನಂಚಿನ ಜಾಗ. ಇನಿ ಅನಿವಾರ್ಯವಾದ ನಮ್ಮ ದೇಹದ ಇಲ್ಲಿ ಕಟ್ಟದ ಪೂರ ಮರ ಸಂಕುಲಲು ಪೂರ ನಾಶ ಆತನ ಅಭ್ಯರ್ಥ ವಿಷಯ ಅಲ್ಲ. ಒಟ್ಟು ನಮ್ಮ ಇಂಚಿಪ್ಪ ಅದು ಟಿ ವಿಲಿ ಪೂರ ತೂನಗ ನಮ್ಮ ದಕ್ಷಿಣ ಕನ್ನಡ ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ಭಾರಿ ಗಂಡಾಂತರಡುಲ್ಲ ಭಾರಿ ಜೋರು ವರ್ಷ ಬತ್ತಂದ ಭಾರಿ ಗಂಡಾಂತರ ಭಾರಿ ಬೇಗ ನಂಗೆ ಸಿಕ್ಕೊಂಡು ಅಂತ ಲೆಕ್ಕ ವಾತಾವರಣ ಪನ್ಪುನಕ್ಕೆ ಪನ್ಪೇರು. ಅಂಡ ಮರಮಟ್ಟಲೇನು ಜಾಸ್ತಿ ನಮ್ಮ ಬುಲೆಪಾವನ ಕಾರಣದಗೋಸ್ಕರ ನಮ್ಮ ಅಂಚಿತ್ತಿನ ವಾತಾವರಣಕ್ಕೆ ಬರಂದೆ ನಮ್ಮ ಪೂರೆಲ್ಲ ಎಡ್ಡೆ ರೀತಿದ ಒಂಜಿ ಸುವಾಸನೆ ಎಡ್ಡೆ ಗಾಲಿ ಬರ್ಪುನಂಚಿನ ಸವಿಯರೆ ಸಾಧ್ಯ ಉಂಟು. ಇಂಚಿತ್ತಿನ ಎಡ್ಡೆ ಕೆಲಸ ನಮ್ಮ ಮಾತೆಲ್ಲ ಸೇರಿದ ಮಲ್ಪುಗ ನಮ್ಮ ಈ ಒಂಜಿ ಪರಿಸರನ ಸಂರಕ್ಷಣೆ ಮಲ್ಪುನ ಮಾತೆರ್ನಲ ಜವಾಬ್ದಾರಿ ದೊಟ್ಟಿಗೆ ನಮ್ಮಲ ಜವಾಬ್ದಾರಿ ನಮ್ಮ ಇಲ್ಲಿಲ್ಲದ ಜವಾಬ್ದಾರಿ ನಮ್ಮ ಮಾತೆರ್ಲ ನಮ್ಮ ಪರಿಸರ ಒಂಜೊಂಜಿ ದೈಕ್ಲೇನು ಮಾತೆರ್ಲ ನಡಪುನ ಮುಖಾಂತರ ನಮ್ಮ ಮಾತ ಊರುಲೆಗ್ಲ ನಮ್ಮ ಸತ್ಯನಾರಾಯಣ ಮಂದಿರದ ಮುಖಾಂತರ ಬಗಂಬಿಲ ಮಾದರಿ ಆಯಿನಂಚಿನ ಕೆಲಸ ನಮ್ಮ ಮಾತೆಲ್ಲ ಸೇರಿದ ಮಲ್ಪುಗ ನಿತ್ಯ ನಿರಂತರ ಚಟುವಟಿಕೆ ಉಪ್ಪುನಂಚಿನ ಮಂದಿರ. ಇನಿ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಸಾರ್ವಜನಿಕ ಸತ್ಯನಾರಾಯಣ ಮಂದಿರದ ಮುಖಾಂತರ ಸಾರ್ವಜನಿಕವಾದ ಗಣೇಶೋತ್ಸವ ಬೇತೆ ಬೇತೆ ಧಾರ್ಮಿಕ ಕೆಲಸ ಮಲ್ಪುನ ಒಟ್ಟಿಗೆ ಈ ನಮ್ಮನೆದ ಪರಿಸರ ಸಂರಕ್ಷಣದ ಕೆಲಸ ಮಲ್ಪುನಲ ಯೋಚನೆ ಖಂಡಿತವಾದ ಶ್ಲಾಘನೀಯ. ನಮ್ಮ ಮಾತೆಲ್ಲ ನೆಕ್ ಒತ್ತು ಕೊರ್ದು ಮಾತ ಜನಕ್ಕುಲ ಈ ಪರಿಸರದ ಮಾತ ಇಲ್ಲಿಲ್ಲದಕ್ಕುಲ ನೆಕ್ ಸಹಕಾರ ಮಲ್ಪೋಡು ಊರೆಲ್ಲ ಅಕುಲೆ ಅಕುಲನೇ ಒಂಜಿ ಆಸಕ್ತಿ ಇದೆ ಮಾತೆಲ್ಲ ಇಲ್ಲಿಲ್ಲ ಅಲ್ಕೊನೋದು ನಡಪುನಂಚಿನ ಪ್ರಯತ್ನ ಮಲ್ಪೋಡು. ನಮ್ಮ ಊರುಗು ಕುದರ್ಕನ ಇದನ್ನ ಪುಷ್ಪ ಕೊಲ್ಲೇರು ಇಡೀ ಅಂಗನವಾಡಿ ಇದು ಭಾರಿ ಕುದರ್ಕನ ಇದ್ದೀರ ಅರ್ನ ನೇತೃತ್ವಡು ಮಾತ ಜೋಕುಲು ಮಾತ ಜೋಕುಲನ ಇಲ್ಲ ಇಲ್ಲಲ್ಲ ದೈಕ್ಲೆ ನಡಪುನಂಚಿನ ಪೂರ ಪ್ರಯತ್ನ. 11ನೇ ವರ್ಷದ ಈ ಗೌರಿ ಗಣೇಶೋತ್ಸವದ ಪ್ರತಿ ಸರಿಲ್ಲ ನಮಕ್ ಈ ಸತ್ಯನಾರಾಯಣ ಮಂದಿರದ ಇಂಕುಲ್ಲ ಅಂಚನೆ ಶಿವಶಕ್ತಿ ಮಿತ್ರ ಮಂದಿರದಕ್ಕುಲ್ಲ ಅಂಚನೆ ಶಿವಶಕ್ತಿ ಮಹಿಳಾ ವಿಭಾಗದಕ್ಕುಲ್ಲ ಅಂತೂ ಊರದ ಮಾತಾ ಜನಗಳು ಒಟ್ಟು ಸೇರಿದೆ ಈ ಒಂಜಿ ಶೋಭಾಯಾತ್ರೆ ಎಲ್ಲ ಬೊಕ್ಕ ನಡು ದಿನ ನಡಪುನಂಚಿನ ದಿನ ಗೌರಿ ಪೂಜೆ ಬೊಕ್ಕ ಗಣಪತಿ ದೇವರನ್ನ ಪ್ರತಿಷ್ಠೆ ಒಂದು ಅಂಚನೆ ಅವೇ ದಿನ ಕೈಯಾಡು 7 ಗಂಟೆದ ಸುಮಾರಿಗೆ ಶೋಭಾಯಾತ್ರೆ ಮುಲ್ಪಡ್ದು ವಿಜೃಂಭಣೆ ಉಂಟು. ನೆಕ್ಸ್ಟ್ ಊರ್ದಕ್ಕಲು ಬೊಕ್ಕ ನಮ್ಮ ಸಂಘ ಸಂಸ್ಥೆದಕ್ಕಲು ಮಾತೆರ್ಲ ಒಟ್ಟು ಸೇರಿದು ಈ ಒಂಜಿ ಶೋಭಾಯಾತ್ರೆಯನ್ನು ಪೊರ್ಲುಡು ನಡಪಾದು ಕೊರುಡು ಬಂದದ್ದು ನಿಗಳ ಮಾತೆಗಂಡಲ ವಿನಂತಿ ಪೂರ್ವಕ ಏನೊಂದು ಎನ್ನ ಈ ಪಾತ್ರೆಗೂ ವುಡ್ಲ್ಯಾಂಡ್ ಬೋರ್ಡ್ಸ್ ನೇತ ಜಂಟಿ ಆಶಯಡ್ ಮಂತ್ಮಂಚಿನ ಹಸಿರು ಅಭಿಯಾನ ಕಾರ್ಯಕ್ರಮದೊಟ್ಟಿಗೆ ಸಾರ್ವಜನಿಕ ಶ್ರೀ ಗೌರಿ ಗಣೇಶೋತ್ಸವದ ಈ ಒಂದು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಲ್ಲ ಭಾರಿ ಸಂತೋಷದ ವಿಚಾರ ಆಗ್ತದೆ. ಅದೇ ರೀತಿ ಈ ಒಂದು 19ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗೌರಿ ಗಣೇಶೋತ್ಸವ ಬಗಂಬಿಲದ ಬಾರಿಮಲ್ಲ ಒಂಜಿ ಕಾರ್ಯಕ್ರಮ ನಮ್ಮ ಈ ಬಗಂಬಿಲ ಪರಿಸರ ಇಡೀ ಒಂಜಿ ಉತ್ಸವದ ರೂಪ ಆತ್ಮಂಚಿನ ಕಾರ್ಯಕ್ರಮಕ್ಕೆ ಭಗವತ್ ಭಕ್ತರು ಪ್ರತಿಯೊಂದು ರೀತಿಯಿಂದ ಎಂಬೊಟ್ಟಿಗೆ ಎಡ್ಡೆ ರೀತಿಯ ಸಹಕಾರ ಕೊಡು ಬಂದು ಎರಡು ಪಾತ್ರಗಳನ್ನು ಪಂಡಿನ ಉತ್ಸವ ಸಮಿತಿ ಅಧ್ಯಕ್ಷ ಶ್ರೀಯುತ ಮೋಹನ್ ಚಂದ್ರ ಬಗಂಬಿಲ ಅವರಿಗೆ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸೋದು. ಈ ಒಂದು ಕಾರ್ಯಕ್ರಮದ ಕಡೆತ ಹಂತಕ್ಕೆ ಬರೋದಿಲ್ಲ. ಕಾರ್ಯಕ್ರಮದ ಆ ಒಂಜಿ ಈ ಲೇಸದ ಉದ್ಘಾಟನೆ ವಹಿಸಿನ ನಮ್ಮ ಕೋಟೆಕಾರು ಪಟ್ಟಣ ಪಂಚಾಯತ್ ಇಂದೆತ ಉಪಾಧ್ಯಕ್ಷರಂಚಿನ ನಮ್ಮ ಊರ್ದನೆ ಒಂಜಿ ಜನನಾಯಕೆ ಯುವ ನಾಯಕ ಎಂಚಿನ ಶ್ರೀಯುತ ಅನಿಲ್ ಬಗಂಬಿಲ ಬೇರೆ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಎರಡು ಪಾತ್ರ ಪಾತ್ರ ಬಂದು ಕಾರ್ಯಕ್ರಮನ ನಮ್ಮ ಮಂದೋಯ್ತ ಐತ ಒಟ್ಟಿಗೆ ಇನಿ ವಿಶೇಷವಾದ ಹಸಿರೆ ಉಸಿರು ಪನ್ಪಿನಂಚಿನ ಕಾರ್ಯಕ್ರಮನ ವಿಶೇಷ ರೀತಿಯಲ್ಲಿ ಇನಿ ಪ್ರತಿ ನಮ್ಮ ಸತ್ಯನಾರಾಯಣ ಮಂದಿರದ ಶಿವಶಕ್ತಿ ಮಿತ್ರ ಮಂಡಳಿದ ಮಹಿಳಾ ವಿಭಾಗದ ಅಂಚನೆ ಗಣೇಶೋತ್ಸವದ ಅಂಚನೆ ಈ ಪರಿಸರದ ಮಾತಾ ಇಲ್ಲಡ್ಲ ಪೋದು ಒಂಜಿ ಗಿಡನ ನಡ್ಪಿನ ಮುಖಾಂತರ ಇನಿ ನಮ್ಮ ಪರಿಸರನ ಒರಿಪೋಡ ಪನ್ಪಿನಂಚಿನ ಒಂಜಿ ಕಾಳಜಿನ ಇನಿ ನಮ್ಮ ಮಂದಿರದ ಮಾತಾ ಸದಸ್ಯರೆಲ್ಲ ಮಂತೊಂದುಲ್ಲೆರ್ ಆ ಮನ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತಾ ಸದಸ್ಯರೆಲ್ಲ ಸಹಕಾರ ಕೊರ್ರು ಪಂಡ ವುಡ್ಲ್ಯಾಂಡ್ ಐತ ಒಟ್ಟಿಗೆ ನೀವು ವುಡ್ಲ್ಯಾಂಡ್ ಪಂಡ ಅಕ್ಲೆಗ್ ಮರತಾನೆ ಏಪದನ್ಲ ಬಿಸ್ನೆಸ್ ಅಕುಲು ಮರತಾನೆ ಮರ ಕಟ್ಪುನು ಮನ್ಪುನು ಬೇಲೆ ಐತ ಒಟ್ಟಿಗೆ ಅಕುಲು ಒಂದು ಒಂಜಿ ಮರನ ಕರ್ತನ್ನ ಐಕೆ ರಡ್ಡ್ ಮರನ ದೈನ ನಡ್ಪಿನಂಚಿನ ವ್ಯವಸ್ಥೆಯನ್ನ ವುಡ್ಲ್ಯಾಂಡ್ದಕ್ಲು ಮಂತೊಂದುಲ್ಲೆರ್ ಐಕ್ ಐಕ್ ಇಂಗ್ಲ ನಮ್ಮ ಸತ್ಯನಾರಾಯಣ ಮಂದಿರಲ ಐಕ್ ಪೂರ್ಣವಾಯಿನಂಚಿನ ಸಹಕಾರನ ಕೊಡ್ತೀವಿ. ಇನಿ ನಮ್ಮ ಈ ಈ ಪ್ರದೇಶಕ್ಕೆ ಮಾತ್ರ ಮಂತೊಂದುಲ್ಲ ದುಂಬುಗು ನೆಕ್ಸ್ಟ್ದ ವರ್ಷಗ್ ನಮ್ಮ ಈ ಬಗಂಬಿಲ ಪ್ರದೇಶದ ತಂದೆ ಬೇತೆ ಪಿದೈದ ಊರುಗಳ ಪೋದು ನಮ್ಮ ಈ ದೈನ ನಡ್ಪಿನ ಮುಖಾಂತರ ಶ್ರಮದಾನದ ಮುಖಾಂತರ ವಿವಿಧ ಚಟುವಟಿಕೆಯನ್ನು ನಮ್ಮ ಮನ್ಪುಗ ಬನ್ನೊಂದು ಈ ಕಾರ್ಯಕ್ರಮದ ಅವಕಾಶ ಮಂತ್ಕೊರ್ನಾನಿಗೆ ಮಾತಾಡಿಲ್ಲ ಬಂದರು. ಈ ಒಂದು ಕಾರ್ಯಕ್ರಮವನ್ನು ಅಧ್ಯಕ್ಷ ಸ್ಥಾನ ವಹಿಸಿದ ನಮ್ಮ ಪಟ್ಟಣ ಪಂಚಾಯತಿದ ನಮ್ಮ ಊರ್ದಾರ್ ನಾಯರ್ನ ಅನಿಲ್ ಕುಮಾರ್ ಬಗಂಬಿಲ ಮೆರಗಿಲ ಈ ಒಂದು ಕಾರ್ಯಕ್ರಮದ ಮಾತನ್ನು ಪರವಾದ ಧನ್ಯವಾದಗಳು.